ಅದು ಬೋಳಂತೂರು ಗಂಗಾಧರ ಏನು ಪನ್ಪುಣ ಎಡ್ಡೆ ಎಂಚಿನ ಜನ ಅಂದು ಪನ್ನಂಡಾರು ಒಂಜಿ ಇಲ್ಲದ ಎರುಗಿಡಪ್ಪನ ಒಂಜಿ ಕಾಂಟ್ರಾಕ್ಟ್ ಮಲ್ತೆ ಎಡಾಕಲ್ನ ಫ್ಯಾಮಿಲಿ ತೂತನ ಅಂಚಿನ ಜನರು ಒಂಜಿ ಸಂಗಡಿಗ ಪಳಿಗ ಮದುಮೆ ಆಪುಂಡ ಆರನ ಕೊಡುಗೆ ಭಯಂಕರ. ಬೋಳಂತೂರದ ಊರುಡು ಬೋಳಂತೂರದ ಸಾಯಿಬೇರ್ ನಕಲಿಗೆ ಮಲ್ಲ ಗುರುಕುಲ್ ನಕಲಿಗೆ ಏರ್ ಮಾತ ಬತ್ತಿರ ಹಾಕಲಿ ಪೂರ ವಾಲ್ದ ಖರ್ಚು ಅವು ಒಂದು ಪುವಾತ ಮಲ್ಪುಣ ಧಾರ್ಮಿಕ ಸಭೆಟ್ಟು ಒಂಜಿ ಭಯಂಕರ ಗಂಗಾಧರ ಕೊಡುಗೈ ದಾನಿ ಪಾತೆರ್ನಾಗ ಜೋರು ಆರನ ಕಾಯ್ತಾರೆ ಪೋಣ ಹೋಡ್ಗಿ ಹಾಕೊಂಡು ಆ ನಮ್ಮನಿಂದ ಜನ ಎದುರ್ಕೋಪದ ಜನ ಅವ್ರು ನಂಕಲ್ ಅಂಚೇನೆ ಬಡ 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 ಪಾತಿರ್ದು ಅಪ್ಪಕನಿಂದ ಐಸ್ ಬೋಡ ನೀರು ಬೋಡ ಆ ನಮ್ಮನಿಂದ ಜನ ಮಾತಾ ಬಲ್ಲದಾಕೊಳ ಆನಂದ್ ಶೆಟ್ಟಿ ಆಡು ವೀರಕಂಬ ಜಾನ್ ಶೆಟ್ಟಿ ಆಡು ಏರಂಡಲ್ಲ ಜಾನ್ ಶೆಟ್ಟಿಂದ ಆತನ ಆಯಿರುಟ್ಟು ಮಾತಿರಲ್ಲ ಜಾತಿದ ಬೂದಾರ ಬತ್ತಿನ ಆಯಿರು ಆಡೆ ಮುಟ್ಟಕೊಂಡು ನಿಂಗೆ ಪೂರ ಗಂಗಾಧರ ಏನಾರ ವರ್ಷಕ್ಕೆ 10,000 ಜಾಸ್ತಿ ಅಯ್ಯೋ ಅಜಿ ಪಣ್ಣ ಅಜಿ 10,000 ಕೊಡಂತ ಕಾಂಟ್ರಾಕ್ಟ್ ಮಲ್ಲ ದುಡ್ಡು ಕೊಡ್ತಾನೆ ಬಂಡ ಗಂಗಾಧರ ಏನ ನಾನು ಇತ್ತಲ್ಲ ಅವನ್ಪೆ ಮಾತಿರೆಡ್ಡಿ ಹೆಚ್ಚ ದುಡ್ಡು ಕೊಡ್ತೀರು 17 ಕಂಬಳ 17 ಸೆಕೆಂಡ್ ಮೆಡ್ಲ್ ಇನ್ನೀ ಎರು ಸೋತುಂಡ ಬುಕ್ಕೊಂಜೇರು ಮೆಡ್ಲಾಂಡ ಆ ಏರು ಕಣ್ಣು ಪಾಡ್ದಾಂಡು ಕೊರ್ಪಿದ್ದೀರಿ ಆ ಬಂಡ ಹತ್ತು ಬಂಡವಾಳ ಕೊರ್ಪಿದ್ದೀರಿ 50,000 1 ಲಕ್ಷ ಕೊಡು ಅಂತೀರಿ ಡಬ್ಬಲ್ ಏನಡ ಬಂದ್ಬಿಟ್ಟು ಆನಂದ ಅದಾಯ್ತಾ ಕಾಟಿಗೆ ಇರುತ್ತಲ್ಲ ಅಂತ ಆತಿರು ನಿಂಚ ಪುತ್ತೂರದ ಸ್ಟೈಲ್ ಅದರ ಈ ಸ್ವಭಾವ ಇಂಚಿನ ಆದ ಬಂಡ ಯಾನು ಭಾರಿ ಪರಿಸ್ಥಿತಿ ಯಾರು ಅದು 1 ವರ್ಷ ಎರುಗಿಡ ಬಿಡ್ತೆ ಬುಡ್ದು ಎನ್ನ ಸಂಗಡಿ ಮದುಮೇನ ಹೋದ್ ಬಂಡೆ ದನ್ಕಿಲೆ ಸಂಗತಿ ಇಂಚ ಇಂಚ ದಾಯ್ತಾ ಅವಡಿ ಅನಿಕ್ ಬೀಡಿದ ಬೇಲೆ ತೊಂದಿಲ್ಲ ಯಾನ್ ಪುಣಗ ಸ್ವಂತ ಬೀಡಿದ ಬೇಲೆ ಆರೇ ಮಲ್ಪುಣು 6 ದನಿ 6 ಬೀಡಿ ಪೂರ ಚೆಕಿಂಗ್ ಮಲ್ಪುಣು. ವಾಯ್ಸ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರೇ ನಮಸ್ಕಾರ. ನಮ್ಮ ಇನ್ನಿ ಹೊಕ್ಕಾಡಿಗೊಳಿದ ವೀರವಿಕ್ರಮ ಜೋಡುಗರೆ ಕಂಬಳ ಕೊಟ್ಟಾಡುಲ್ಲ ನಮ್ಮಟ್ಟುಗಳರು ಕಂಬಳ ಕ್ಷೇತ್ರದ ಅನುಭವಿ ಹಿರಿಯ ಓಟಗಾರರು ಹೊಕ್ಕಾಡಿಗೊಳಿ ಆನಂದ್ ಶೆಟ್ರು ಉಳ್ಳೇರು ಕಂಬಳ ಕೂಟದ ಒಂಜಿ ಲೆಜೆಂಡ್ ಎಂದು ಪಣ್ಣೊಳಿ ಬೋಳಂತೂರು ಗಂಗಾಧರ ರೈಕ್ಲು ಬಳ್ಳದ ಮಲ್ಲ ವಿಭಾಗಡ್ ಬಾರಿ ಒಂಜಿ ಪುದರ್ ಮಲ್ತನ ಏರುತ್ತ ಯಜಮಾನ್ರು ಅಂಜನೆ ಬೋಳಂತೂರದ ಕಾಟಿಲ ಒಂಜಿ ಬಾರಿ ಒಂಜಿ ಪಾರೊಂದಿತನ ಏರು ಇನ್ನಿ ನಮ್ಮ ಹೊಕ್ಕಾಡಿಗೊಳಿ ಆನಂದ ಶೆಟ್ರಡ ಬೋಳಂತೂರು ಗಂಗಾಧರ ರೈಕ್ಲಿನ ಬಗ್ಗೆ ಆರಿಗೆ ದಾಯ್ತ ಬರೋ ಒಂಜಿ ವಿಷಯ ಗೊತ್ತುಂಡು ಐನು ಪೂರ ತೆರೆಯನ್ನು ಬರ್ಪಣಿ ಪ್ರಯತ್ನ ಮಲ್ಪ. ನಮಸ್ಕಾರ ಆನಂದ ಶೆಟ್ರೆ. ಇತ್ತೆ ಪನ್ಲೆ ಬೋಳಂತೂರು ಗಂಗಾಧರ ರೈಕ್ಲು ಪಂಡ ಒಂಜಿ ಕಂಬಳ ಕೂಟದ ಒಂಜಿ ಲೆಜೆಂಡ್ ಅಂತ ಪಂಡೋಳಿ ಬಾರಿ ಒಂಜಿ ಪುದರ್ ಮಲ್ತ ಇರುತ್ತೆ ಯಜಮಾನ್ರು ಆರ್ನ ಬಗ್ಗೆ ಪನ್ಪುನಾಂಡ ಆರಿಜ್ಜ ಇಜ್ಜೇರು ದಿವಂಗತೇರು ಆರ್ನ ಬಗ್ಗೆ ಪನ್ಪುನಾಂಡ ಆರು ಏಪ ಕಂಬಳ ಕೂಟಕ್ಕೆ ಬತ್ತೇರು ಏಪ ಫಸ್ಟ್ಗೆ ಏರು ಕಟ್ಟೇರು ಐತ ಬಗ್ಗೆ ಒಂಜಿ ಈರೆ ಗೊತ್ತಿನ ನೆನಪನ್ನು ಪನ್ಪುನಾಂಡ ಅವು ಎರು 6 ಬಲ್ಲದೇರು ಒಂಜಿ 25 ವರ್ಷ ಕಟ್ಟದೇರು ಬೋಳಂತೂರು ಗಂಗಾಧರ ಈ ಬಂಡ ಮಲ್ಲ ಪುದರ್ ಬತ್ತನ ಏಪ ಅಂದ ಬಂಡ ಬೋಳಂತೂರು ಕಾಟಿ ಬಂಡ ಏರ್ನ ಏರು ಗೊತ್ತಂడి ಬಾರ್ಕೂರು ಶಾಂತರಾಮ್ ಶೆಟ್ಟಿ ನೇರು ಬಾರ್ಕೂರು ಹಿಡಿದು ಬೆಳುವಾಗಿ ಬತ್ತನೆ ಬೆಳುವಾಯಿ ಸದಾನಂದ ಶೆಟ್ಟಿ ಆಡಿಬೋದು ಅವಲ್ಲ ಬೋಡ್ತಾನೆ ಅದು ಮೆಡ್ಲ್ ಮಲ್ತಾನೆ ಆ ಇವರು ಲಾಸ್ಟ್ಗೆ ಬೋಳಂತೂರು ಗಂಗಾಧರ ಈ ಬಾರಿ ಒಳ್ಳೆ ರೇಟ್ ಕೊಡ್ದು ಅಪ್ಪಗ ಇರ್ನ 2 ಲಕ್ಷ 3 ಲಕ್ಷ ಹೊಂಡ ಇತ್ತ 30 ಲಕ್ಷ 20 ವರ್ಷಕ್ಕೂ ಫಿರೋದ ಕತೆ ಅಂದು ಆ ಸೈತದ 20 ವರ್ಷ ಮೂರಾಣಿ ಸೈತನೆ ಹೆಚ್ಚು 5 ವರ್ಷ 9 ವರ್ಷ ಗಂಗಾಧರ ಆಣಿ ಮುಟ್ಟಗಳ ಆ ಏರು ಇತ್ತು ನಾರಣ ಇಲ್ಲಲ್ಲಿ ಅವು ಆ ಏರ್ಲಿನಾರು ಬೋಳಂತೂರು ಗಂಗಾಧರ ಕಾಣ್ತದ್ದು ಮಾತಾ ಬಲ್ಲದಾಕೊಳ ಆನಂದ್ ಶೆಟ್ಟಿ ಆಡು ವೀರಕಂಬ ಜಾನ್ ಶೆಟ್ಟಿ ಆಡು ಏರಂಡಲ್ಲ ಜಾನ್ ಶೆಟ್ಟಿಂದ ಆತನ ಆಯಿರುಟ್ಟು ಮಾತಿರಲ್ಲ ಜಾತಿದ ಬೂದಾರ ಬತ್ತಿನ ಆಯಿರು ಆಡೆ ಮುಟ್ಟಕೊಂಡು ನಿಂಗೆ ಪೂರ ಮತ್ತು ಅದು ಬೋಳಂತೂರು ಗಂಗಾಧರ ಏನು ಪನ್ಪುಣ ಎಡ್ಡೆ ಎಂಚಿನ ಜನ ಅಂದು ಪನ್ನಂಡಾರು ಒಂಜಿ ಇಲ್ಲದ ಎರುಗಿಡಪ್ಪನ ಒಂಜಿ ಕಾಂಟ್ರಾಕ್ಟ್ ಮಲ್ತೆ ಎಡಾಕಲ್ನ ಫ್ಯಾಮಿಲಿ ತೂತನ ಅಂಚಿನ ಜನರು ಒಂಜಿ ಸಂಗಡಿಗ ಪಳಿಗ ಮದುಮೆ ಆಪುಂಡ ಆರನ ಕೊಡುಗೆ ಭಯಂಕರ ಇತ್ತು ಅಂಚೆನೆ 6 ಬಾರಿ ಹಿಡಿದ್ರೆ ಎಡ್ಡೆ ಜನ ಬೊಕ್ಕ 6 ತೀರ್ದು ಒಂಜಿ 5 ವರ್ಷದ ಅನ್ನಾಂಡ 5 ಬೊಕ್ಕ ಪಿರ ನಡುಟು ಏರು ಕಟ್ಟಿರು ಕಟ್ಟದ ಪಿರಲ್ಲಿ ಎತ್ತಿರಿ ನಾನು ಹೊರ ಉಂತಾಯಿರು ಹೊರ ಆರೋಗ್ಯ ಸ್ಥಿತಿ ಇಟ್ಟು ಒಂಜಿ 2-3-4 ವರ್ಷ ಒರ್ಚಿ ಅಂದು ಉಂತಾದು ಪಿರ ಆಯಿರುಕು ಐನು ಸರಿ ಮಲ್ತದ ಆ ಏರು ಕಾಟಿನ ಲೈನ್ ಗಿಡ ಇರಾರು ಗಿಡ ಅದು ಮೆಡ್ಲು ಒಂಜಿ 2 ಮಲ್ತೀರು ಅಂಚೆ ಅದು ಬೋಳಂತೂರು ಗಂಗಾಧರ ಈ ಬಾರಿ ಮನೆತನದ ಇಲ್ಲು ಇತ್ತ ಇನಿ ಇಂಚಪ್ಪಗು ಎಂಕುಲು 6 ತೀರ್ನ ಹಿಡಿದು ಬೊಕ್ಕ ಅಡೆಗೆ ಪೋಪುಣ ಮತ್ತು ಕಮ್ಮಿ ಮಣ್ಣ ಪೂರ 60 ಮತ್ತು ಅಧಿಕಾರ ತೊಗೊಂದುಲ್ಲೇರು ತೊಂದರೆ ಎಡ್ಡೆ ಜನಗಳು ವೀರಕಂಬ ಜಾನ್ ಶೆಟ್ರಿನ ಫಲಾಯರ್ಲು ಪೂರ 6 ಗಂಗಾಧರ ಐಕ್ರ ಅಡ್ಡು ಪೊಣ್ಣು ಜೋಕುಲು ಆಣೆ ಜೋಕುಲು ಇಜ್ಜಿ ಬೊಕ್ಕ 6ನ ಮೈತಿ ದಿನ ಮಗೆ ಪ್ರೀತಿ ಬೀಡಿನು ಒಂದು ಮೇರೆ ಪಚ್ಚೊಂದು ಪುತ್ತೂರು ಪಚ್ಚಲ್ನಿ 6 ಮಾತ ವ್ಯವಸ್ಥೆ ಮಲ್ತೊಂದುಲ್ಲೇರು ಏರು ಕಟ್ಟಣೊಂದು ಮಾತ ಪ್ರಚಾರ ಮಲ್ತೊಂದುಲ್ಲೇರು ಅಂಡ ಮಲ್ಪರಲ್ಲ ಯಾವ 6 ಬಂಡ 6 ವ್ಯವಸ್ಥೆ ಮಲ್ತಿತ್ತೇರಿ ಅಂಚ ಅದು ಬೋಳಂತೂರು ಗಂಗಾಧರ ಈ ಬೋಳಂತೂರದ ಊರುಡು ಬೋಳಂತೂರದ ಸಾಯಿಬೇರ್ ನಕಲಿಗೆ ಮಲ್ಲ ಗುರುಕುಲ್ ನಕಲಿಗೆ ಏರ್ ಮಾತ ಬತ್ತಿರ ಹಾಕಲಿ ಪೂರ ವಾಲ್ದ ಖರ್ಚು ಅವು ಒಂದು ಪುವಾತ ಮಲ್ಪುಣ ಧಾರ್ಮಿಕ ಸಭೆಟ್ಟು ಒಂಜಿ ಭಯಂಕರ ಗಂಗಾಧರ ಯಾರು ಕೊಡುಗೈ ದಾನಿ ಪಾತೆರ್ನಾಗ ಜೋರು ಆರನ ಕಾಯ್ತಾರೆ ಪೋಣ ಹೋಡ್ಗಿ ಹಾಕೊಂಡು ಆ ನಮ್ಮನಿಂದ ಜನ ಎದುರ್ಕೋಪದ ಜನ ಅವ್ರು ನಂಕಲ್ ಅಂಚೇನೆ ಬಡ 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 ಪಾತಿರ್ದು ಅಪ್ಪಕನಿಂದ ಐಸ್ ಬೋಡ ನೀರು ಬೋಡ ಆ ನಮ್ಮನಿಂದ ಜನ ಮನಸ್ಸು ನೀರಿದ ಲೆಕ್ಕ ಪನ್ಪುಣ ಎದುರಿ ಬಣ್ಣ ಅಪಗದ ಕಾಲ ಅಂಚೆತ್ತಿನಾರೆ ಬಾರಿ ಬಂಗೋಡು ಬೂಟದ ಬಲತ್ತಿನಾರಿಗೆ ಪ್ರೀತಿ ಬೀಡಿ ಬಂಡ ಇನ್ನು ಭಯಂಕರ ಪುದಾರುಂಡು ಬೋಳಂತೂರು ಇರ್ನ ಊರುಡು ಪ್ರೀತಿ ಬೀಡಿ ಬೋಳಂತೂರು ಗಂಗಾಧರ ಐಕಲ್ನ ಐಡಿಲ್ ಬೊಕ್ಕ ಆರ್ನ ಮುಟ್ಟ ಸಂಬಂಧ ಆರ್ನ ಚಂದ್ರಾಸ ರೈಕುಲುಂದು 6-3 ವರ್ಷ ಆರೋಗ್ಯ ಸ್ಥಿತಿ ಇತ್ತಿದ್ದು ತೀರಿಯರು ಆರೆಲ್ಲ ಬಾರಿ ಎಡ್ಡೆಂತನಾರು ಎಂಕಲೆ ಕಂಬಳಾರಿ ಪೂರ ಕೈದಾನಾಗ ಬೋಳಂತೂರು ಗಂಗಾಧರ ವರ್ಷಕ್ಕೆ 10,000 ಜಾಸ್ತಿ
ಅಜಿಪಣ್ಣ ಅಜಿಪತ್ತ ಎನಿ ಸ್ವಲ್ಪ ಸರ್ ಕೊಡಂತ ಕಾಂಟ್ರಾಕ್ಟ್ ಮಲ್ಲ ದುಡ್ಡು ಕೊಡ್ತಾನಾರು ಬಂಡ ಗಂಗಾಧರ ಅಯ್ಯನ್ನ ಯಾನು ಇತ್ತಲ್ಲ ಅವನ್ಪೆ ಮಾತ್ರೆಡಿ ಹೆಚ್ಚ ದುಡ್ಡು ಕೊಡ್ತೀರು 17 ಕಂಬಲಾಡು 17 ಸೆಕೆಂಡ್ ಮೆಡ್ಲು ಎಂಕಾತನ 6ನೇ ರೋಡ್ ಫಸ್ಟ್ ಆತಿಜಿ ಕರಿಂಜದಾರನ ಬಾರಿ ಜೋರಿತನಪ್ಪ ಮುಡುಬಿದ್ರಿ ಕರಿಂಜ ಅಂದು ಇತ್ತೆ ಗಂಗಾಧರ ರೈಕಲು ಬಳ್ಳದ ಮಲ್ಲ ವಿಭಾಗಡೆ ಫಸ್ಟ್ ಸ್ಪರ್ಧೆ ಬಲ್ಲದ ಒಲ್ಲನೆ ಅತ್ತು ಆರು ನಾಯರ್ದ ನಾಯರ್ ಬಲ್ಲದ ಇರುವೆ ಕಟ್ತನಾರು ಬಲ್ಲವೇ ಬಲ್ಲಡೆ ನಿರಂತರ ಮೆಡ್ಲು ಲಾಸ್ಟ್ ಎಂಡ್ ಮಂತಲ್ಲ ಬಲ್ಲಡಿ ಫಸ್ಟ್ ಹಿಡ್ದು ಇರಿತಾರೆ ಆರ್ನೊಟ್ಟಿಗೂ ಫಸ್ಟ್ ಹಿಡಿದು ಏನಾಡ್ದು ದುಮ್ಮು ಕುಟ್ಟಿ ಶೆಟ್ರಿ ಎಂಕಲ್ ನನ್ನ ಅಜ್ಜಿರು ಹೊಕ್ಕಾಡಿಗೋಳಿ ಕುಟ್ಟಿ ಶೆಟ್ರಿ ಇತ್ತೇರು ಐಡ್ದು ಬೊಕ್ಕ ದುಮ್ಮು ಮತ ಕೆಲವು ಮತ ಇತ್ತೇರು ಹರಿಯಪ್ಪಣ್ಣೆ ಇತ್ತೇರು ನಮ್ಮ ಪೊಲಾಳಿ ಹರಿಯಪ್ಪಣ್ಣೆ ಬೊಕ್ಕ ಐಕ ದುಮ್ಮು ವಾಸ್ತೇವಿರು ಬಳಂಜ ಬರಾಜ ವಾಸ್ತೇವಿರು ಕಲರ್ ಕದ ವಾಸ್ತೇವಿರು ನಮ್ಮ 6 ಹೈಯೆಸ್ಟ್ 6 ಬಾರಿ ಎಡ್ಡೇರು ಗಿಡ ಅಂದಿತ್ತೇರಪ್ಪ ಆ ಕೆದಿಲದ ಮೋಡ ಬಂಡ ಇನ್ನು ಮೋಡಿನಿ ಆ ಸೂತಲೆಕ ಬಾರ ಅಂತೇರು ಐದು ಬೊಕ್ಕ ಎಂಕಲ್ పోయి ನಡಿ ಐಕ ದುಂಬ 6 ಗಿಡ ಅಂತೆ ಅಪ್ಪಗ ಈ ಕಾಟಿಗೆ ಜಾತಿಗೆ ಜತೆ ಒಂಜತ್ತು ಚಿತ್ರಾಪದ ಐಕ ದುಂಬು ಕಾಪು ಕಳ್ಳಿಯದ ಇರುತ್ತನು ಐಲ್ನ ಕಾಟಿ 2 ವರ್ಷ ಯಾಯ್ಜಿ ಕಾಟಿಗೆ ಐ ರಿಟೈರ್ಡ್ ಆಡು ಐದು ಬೊಕ್ಕ ಚಿತ್ರಾಪು ಬೈಲಿ ಮೇಗಿನವನ ರಾಮದೇವುಡಿಗನ ಇರ್ಕಾಣತಾನೆ ಅವಳ ಒಂಜೇ ವರ್ಷಗೂ ಒಂಜಿ ಮಗ ತೋರ್ಸೋ ಕೂಡ ಒಂಜೇರುವಾಣ ಆಯ್ ಬಾರಿ ಇರು ಜತೆಗೆಂದನೆ ಹೊಂಡ ಆಯ್ಗೆ ವಾಯುರುಳ ಸಟ್ಟಾಪುಜಿ ಆತ ಆಂಕಾರಿ ಇರುವು ಆಂಕಾರಿ ಜೋರು ತಾಡ್ನೆಟ್ ಸ್ವಭಾವ ತಾಡ್ನ ಸ್ವಭಾವ ಆತು ಫಾರ್ನ ಸ್ವಭಾವ ಕುದುರೆ ರೇಸು 3/4 ಗಂಟೆಗೆ 10 ಗೋಲ್ ಫಿನಿಶಿಂಗ್ ಉಂಡು ಬಂಡ ಕೈನೋಡು ತೂವರಂಡು ಎರು ತೂನಾಗ ನಮ್ಮಲ್ಲ ರೆಡಿಟಿ ಓಡು ತೂಪನ ಜಾಗಡ್ ನಮ್ಮಲ್ಲ ಗರ್ವ ಆಟೋಡು ಸ್ವರತ್ತು 10 ವರ್ಷ ಪುಸ್ತತಿ ಅಜ್ಜಿ ಬಲ್ಲು ಅವು ಅಂಚಿನ ಏರು ಅವು ಆನಮಣಿದ ಈ ಕಾಟಿ ಭಯಂಕರ ಆ ಕಾಟಿಗೆ ಸನ್ಮಾನ ಮಲ್ತೀರು ಕೆಲವು ಕೊಟ್ಟು 2 ವರ್ಷ ಅನಿಸಿ ಅವು ತೀರ್ದೆ ಕಾಟಿ ಹಿಡ್ದವರ ಆಜಿ ಸೆಕೆಂಡ್ ಮೆಡ್ 7 ಸೆಕೆಂಡ್ ಮೆಡ್ಲ್ ಆತ ಏಳು ಮಗ ತೋರಿಸೋರು ಅಸೋಕೇರಿ ಒರ್ಮಣ 11 ಫಸ್ಟ್ ಅವು ಇರ್ಬೇತೆ ಯಾನು ಬಿಡಿಯೊಕ್ಕ ಈದು ಬಾಡ್ಯಾರ ಅಸೋಕೇರಿ ರಿಟೈರ್ಡ್ ಇವಕ್ಕ ಆರ್ಲ ಇರು ರಿಟೈರ್ಡ್ ಮಲ್ತೀರು ಮಲ್ತದ ಪಿರ 2-3 ವರ್ಷ ಕುಡವರ ಶುರು ಆಂಡು ಅಪ್ಪ ಅತ್ತು ಯಾನತ್ತು ಯಾನ ಉಸ್ತುವಾರಿಗೆ ಅಪ್ಪಗೆ ಯಾ ಗಿಡ ಇನಿ ನಮ್ಮ ಮುಳ್ಕಿ ಬೈಟು ಶೈಲೇಶ್ ಸಾಲಿಯನ್ ಗಿಡ ದಾಲ ಮೆಡ್ಲು ಮಲ್ಪಾರ ಆಪುಜಿ ಬಂಡೇರು ಐಟ್ಲ ಒಕ್ಕ ಬೇತೇರು ಮಲ್ಪಕ ಅನ್ನೋದು ಉಂತಾಯಿರು ಉಂತಾದನ ಆರೋಗ್ಯ ಸ್ಥಿತಿ ಅಂತ ಏರ್ಬೇರಾನು ಕೂಡ ಅಲ್ಲಿ ಬೊಕ್ಕ ಬಿಡಿಚಿ ಉಂತಾಯಿರು ತಪ್ಪಿರ ನಮ್ಮ ಮಗಲೇನ ಅರ್ನ ಪುಲ್ಲಿ ಪ್ರಸಾದ ಅಕ್ಕಳಿಗೆ ಭಾರಿ ಇಂಟ್ರೆಸ್ಟ್ ಉಂಡು 4 ವರ್ಷ ಬೊಕ್ಕ ಗಿಡ ಕಾಬಂಡೇರಿಗೆ ಪಪ್ಪ ಇತ್ತ ಕಲ್ಪನ ಮಾತ ಕಲ್ಪು ಮಣಿಪಾಲರು ಕಲ್ತೊಂದಿಗೆ ಅಂತ ಅವಿಪಡು ಇತ್ತೆ ಬೋಳಂತೂರದ ಆರ್ನಕ್ಕೆ ಇದೆಟ್ಟು ಕಾಟಿ ಹತ್ತನ ಬೇತ ಹೋಗಿಪುರ ಇರುತ್ತೆ ಉದಾರದ ಬತ್ತನ ಮಂಡ ಕಾಟಿ ಎರು ಆಯ್ಕೆ ದುಮ್ಮದ ಎಡ್ಡೆ ಇತ್ತಂಡು ಈರ್ನ ವಾಸ್ತೆ ಗಿಡ ಎಡ್ಡೆ ಇರ್ಲಿತ್ತ ಸಾಸ್ತಾನದ ಇರ್ಲಿತ್ತಂಡು ಬೊಕ್ಕ ಕೆದಿರದ ಮೋಡ ಇತ್ತು ಆತ 6 ಬಾಡಿಗೆಗೆ ಎರು ಗಿಡದ ನಿಜ್ಜಿ ವಾ ಎರುನ ಬಾಡಿಗೆ ಗಿಡ ಸ್ವಂತ ಕ್ರಾಯ ಕೊಡ್ದು 1.5 ಲಕ್ಷ ಕೊಡ್ತೆ ಕಣಗೆ ಅಂಡರ್ಸ್ಟ್ಯಾಂಡಿಂಗ್ ಗಿಡ ದಾಲತ್ತು 1.5 ಲಕ್ಷಕ್ಕೂ ಬೇರೆ ಯಾಣಿ ಮಲ್ತೀನಿ ಚಿತ್ರಾಪದ ದುಮ್ಮದ ವರ್ಷ ಯಾಣಿ ಗಿಡದ ಆಜಿ ಮೆಡ್ಲು ಫಸ್ಟ್ ಮಲ್ತದ್ದು ಈರ್ನ 2ನೇ ವರ್ಷಕ್ಕೂ ಬೋಳಂತೂರು ಬತ್ತ ನಾವು ಅನಂದ ಅವೇ ಇರುವ ಅವು ಗಿಡ ಅದು ನಂದು 6 ಲ್ಯಾಂಡ್ ನೆನಪೋದು ಬೇರೆ ಮಲ್ತೀನಿ 11 ವೈದಿನಿ ಯಾಣ್ ಇಲ್ಲಡಿಗೆ ಐಟ್ ಒಂಜಿ ಇರು ಮಾತ್ರ ಆತನ ಇಂಗ್ಲಿ ಒಂಜಿ ಪೋ ಅವು ಆಯ್ಚಿ ಐಟ್ ಅಸೋಕೇರಿ ಈದು ಬಾಡಿ ಅಸೋಕೇರಿ ತೋಜಿನ ಮಂಡ ಇಟ್ಟು ಗಿಡ ಲಂಚಿನ ಗಿಡದಿರು 6 ಗಿಡದಿರು ಕಾಟಿ ಬುಕ್ಕ ಅಪಗ ಕಾಟಿಲ ಚಿತ್ರಾಪಲ ಮುಲ್ಕಿದ ಚಿತ್ರಾಪದ ರಾಜ್ಯಲ ಬಾರ್ಕೋದ ರಾಜ ಕಾಟಿಲ ಎಷ್ಟು ಮೇಡು ಐದು ಬೊಕ್ಕ ಕಾಟಿಗಳಂತ ಪ್ರಯಾಣ ಏಜಾನು ಕಮ್ಮಿ ಯಾವ ಒಂದು ಬಂಡಿ ಆರೆ ಗೊತ್ತಾತನ ಆರೆ ಏನು ಶಿಕ್ಷೆ ಮಲ್ದಿದ್ದೀರಿ ಅಡಿಗೆ ರಿಟೈರ್ಡ್ ಮಲ್ತದ್ದು ಉಂತಾದು ಅವು 2 ವರ್ಷ 2 ವರ್ಷ 3 ವರ್ಷ ನಂದು ಅವು ತೀರ್ನವು ಹಿಡಿದು ಬೊಕ್ಕ ಆರಲ ತೀರಿಯರು ನನ್ನ ಒಲ್ಲ ಮಿತ್ತಿಗೆ ಬೋಳಂತರದಾಕಲಿ ಇರುಕೊಟ್ಟನ ದಾಲ ಬಾಕಿ ವ್ಯವಸ್ಥೆಗೆ ದಾಲ ಬಂಗಜ್ಜಿ ಅಕಲು ಎಂಚಿನಾಳ ಮಲ್ಪೇರು ಬೋಳಂತೂರು ಗಂಗಾಧರಕ್ಕೆ ಮೆಡಲ್ ಐತಾದಿಪ್ಪು ಬಳ್ಳದ ಮಲ್ಲ ವಿಭಾಗ ಆರೆಗೆ ಯಾಣ ಸೇರಿ ನಡೆದು ಬೊಕ್ಕನೆ ಒಂಜಿ 500 ಮೆಡ್ಲಾವು ಪೋಯಿನ ಕಂಬಳಾಡು ಪಿರಜ್ಜಿ ಸೋತನ್ನ ಬೊಕ್ಕೊಂಜೇರು ಕಣ್ಣು ಮಾಡ್ದಾಂಡು ಅವೇ ಕಂಬಳಾಡು ಅವು ಬೊಕ್ಕೊಂಜಿ ಕಂಬಳಾಡು ಕಾಣ್ತದಲ್ಲಾಂಡು ಹಾಣಮಿಂದ ಜನಾರು ಇನ್ನೀ ಎರು ಸೋತಂಡ ಬೊಕ್ಕೊಂಜೇರು ಮೆಡ್ಲಾಂಡ ಆ ಏರ್ಕು ಕಣ್ಣು ಮಾಡ್ದಾಂಡು ಕೊರ್ಪಿದ್ದೀರಿ ಆ ಬಂಡ ಆತು ಬಂಡವಾಳ ಕೊರ್ಪಿದ್ದೀರಿ 50,000 1 ಲಕ್ಷ ಕೊಂಡು ಅಂತೀರಿ ಡಬ್ಬಲ್ ಏನಾಡ ಬಂದ್ಬಿಟ್ಟು ಆನಂದ ಅದಾಯ್ತಾ ಕಾಟಿಗೆ ಇರುತ್ತಲ್ಲ ಅಂತ ಆತಿರು ನಿಂಚ ಪುತ್ತೂರದ ಸ್ಟೈಲ್ ಆನಂದ ಅದಾಯ್ತಾ ನಾನು ಅಂಡಿ ಅದು ಆನಂದ ದನಕೆಲ್ಲ ಎಂಚಾಂಡು ಆ ಎರುಣುತ್ತಲ್ಲ ఆయన ಏತಿಗೆ ಕೇನು ಆ ಸ್ಟೈಲ್ ಇತ್ತೀರಿ ಬೇರೆ ಡಬ್ಬಲ್ ರೇಟ್ ಬೋರ್ಡು ಬಂಡ ಬೋಡಿ ಮೆಡ್ಲ ಆಯ್ನೆಲ್ಲ ಉಂಡು ಏತ್ರ ಉಂಡು ಆರೆಗೆ ಬೋರ್ಡು ಆಯ್ನ ಸುತ್ತನ ಆರೆಗೆ ಒಂಜಿಲ ಬೀರ ಬಿಡ್ತಿದ್ದೀರು ಅಂಚಿನ ಬೋಳಂತರು ಗಂಗಾಧರೆ ಏನಾಡ ಸೈಪನ 2 ವರ್ಷ ದುಂಬು ಏನಾಡ ಬರ್ರೆ ಅಂತೀರಿ ಪಂತೀರು ಅನಂದ ಅಲೆವೂರ್ದ ತೆಂಕು ಮಣ ತೀರು ದೆಪ್ಪೋಡು ನಂಗೆ ಅಲೆವೂರ್ದ ಕುಟ್ಟಿಲ್ನಾರ ಜೋಡಿ ಅಪ್ಪಗ ಬಾಲಕೃಷ್ಣ ಕಡೆ ಬಂಗಾಡಿ ಬಾರಿ ಟಾಪಡ್ ಗಿಡ ಒಂದಿಲ್ಲೇರಿ ಪೊಡುಂಬ ಬಾಲಕೃಷ್ಣ ಪೊಡುಂಬ ನಾಯರಡು ಕಿಂಗಿ ಪೇಜಾವರ ಭಾಸ್ಕರ ಬಿಡ್ಬೇಕು ಆರಿ ಆ ಸ್ಟೈಲ್ ಹಾಕಲ್ಲ ಅರ್ಜಾನತಲ್ಲ ಉಪ್ಪು ಲಂಚೇನಿ
ಐಕ್ ಯಾನ್ ಪಂಡೆ ಅವು ಅಜ್ಜರಿ ಅನ್ನ ಕೊರ್ಪು ಜರಿಗೆ ದಾನೆ ಕೊರ್ಪು ಜರಿ ಅಲ್ಲೇ ಪಾತಿರ್ದ್ವಲ್ಲ 6 ಬಂಡಿ 2 ವರ್ಷ ಗಿಡ ಅದು ಮುಂಜಿನ ವರ್ಷ ಗಂಗಾಧರ ಕೊರ್ಪೆ ಅಂಡಿ 6 ಅಲ್ಪ ತೀರಿರು ಅಲ್ಲ ಉಳ್ದ ಅಂಚ ಅದು ಈರುಳ್ಳ ಮತ್ತು ಇಲ್ಲಿ ಬಾರಿಸು ನೋಡು ದನ್ನಿ ಕಂಟ್ರೋಲ್ ಇಜ್ಜಿನ ದಾದ ಅನ್ಕೊಂಡು ಏರು ಇಲ್ಲಿ ಹೋಗ್ಬಿಡು ಅಂಚ ಅಂಡ ಹೋಣು ಅಡೆಗೂ 6 ಇಟ್ಟು ಅಡ್ಡು ಬೇರೆ 4 2 ಜನ ಸ್ವರ್ಗ ಸ್ಥಿತಿ ಸ್ವಭಾವ ನಮ್ಮ ಗಂಗಾಧರ ಈ ಸ್ವಭಾವ ಇಂಚಿನ ಅಂದ ಬಂಡ ಯಾನು ಭಾರಿ ಪರಿಸ್ಥಿತಿ ಯಾರು ಅದು 1 ವರ್ಷ ಎರುಗಿಡ ಬಿಡ್ತೆ ಬುಡ್ದು ಎನ್ನ ಸಂಗಡಿ ಮದುಮೇನ ಹೋದ್ ಬಂಡೆ ದನಕಿಲೆ ಸಂಗತಿ ಇಂಚ ಇಂಚ ದಾಯ್ತಾ ಅವಡಿ ಅನಿಕ್ ಬೀಡಿದ ಬೇಲೆ ತೊಂದಿಲ್ಲ ಯಾನ್ ಪೋಣಗ ಸ್ವಂತ ಬೀಡಿದ ಬೇಲೆ ಆರೇ ಮಲ್ಪುಣು 6 ದನಿ 6 ಬೀಡಿ ಪೂರ ಚಕ್ಕಿಂಗ್ ಮಲ್ಪುಣು ಮತ್ತೊಂದಿಲ್ಲ ದಾಯ್ತಾ ಅವಡಿಗೆ ನೀರು ಕಾಕಾಜಿ ಕೊರ್ತು ಬಂಡೆ ಸಂಗತಿ ಇಂಚ ಇಂಚ ಪಿಂಟೋಗೆ ಬಲ ಪಿಂಟೋ ಬೀಚ್ ರೋಡ್ ಪಿಂಟೋ ಹೋಟೆಲ್ಗೆ ಬಲ ಅಲ್ಪ ಎಂಚಿನ ಓಡು ಏನು ಕೊರ್ಪೆನಿಕ್ ಅಂಚೆ ಭಾರಿ ಸಹ ಅಲ್ದೇರಿ ಮಾತಾದನಿಕಲ್ ನಾವು ಹೆಂಗೆ ಕಿತ್ತಲೆ ಹೆಲ್ಪ್ ಮಾಡ್ಕೋರಿ ಪ್ರತಿಯೊಂದಿದಲ್ಲ ಸುಕುಮಾರ್ ಶೆಟ್ರು ನಿರ್ಮಲ್ ರೋಹಿತ್ ಹೆಗ್ಡೆ ಬೊಕ್ಕ ನಮ್ಮ ಮೇರೆಗೆ ಬಟ್ರಿಗೆ ದಾಲ ಹೆಚ್ಚಿಗೆ ದಾಲ ಉಪದ್ರ ಕೊಡ್ತಿದ್ದೆ ಬಟ್ರಿಗೆ ಒಂದು ಉಂಡು ವಿಷಯ ಪಾತ್ರೆ 6 ಗ್ಯಾರಂಟಿ ಉಳ್ಳೇರಿ ಅವು ಹೆಣ್ಣು ಮಗೆ ಬಾಡಿ ಬಿಲ್ಡರ್ ನನ್ನ ಮೆತ್ತು ತೊಗೊಂಡಾಗ ಅವು ಏನು ಮಲ್ಪು ಅಂತ ಬಂದಿರ ಮಲ್ಪು ವ್ಯವಸ್ಥೆ ಅಂಚೆ ಬೊಕ್ಕ 5 ಲೈನ್ ಅಭಿಮಾನಿ ಇತ್ತು ಭಾರಿ ಅನಿಮೇನ ಬೋರ್ನಾಗ ಮಾತಿರ ನಬ್ಲಾರ್ಬಿಡು ನೀವು ಪಡೆಯಲ್ಲ ಹರಿಶನ್ನಿ ಭಯಂಕರ ಅಭಿಮಾನಿಯನ್ನು ಅವು 6 ಕುಳಿದನ ಜಾಗ ಇಡ್ಬೋದು ಹೆಂಗೆ ಪಾತಿರನ್ನ ಪರ್ಮಿಷನ್ ಕೊಡ್ತೀರಿ ಅದು ಸುಲಭ ಜಾರಿ ಹಾಯ್ತಾರೆ ನೀವು ಪಡಿವಲ್ಲ ಇತ್ತ ಬರ್ತಿರತ್ತಿ ಅಂಚೆ ಅಲ್ಲಿ ಅಲ ಪಾಡಿದಾರಲ್ಲ ಬರ್ತೀರಿ ಮೇರೆಗೆಲ್ಲ ಪೂರೈಷ ಗೊತ್ತಿತ್ತು ನಾನು ಪೂರೈಷ ಎಲ್ಲ ಗೊತ್ತಿದ್ದಾರೆ ಅಂಚ ಅಂಚ ಅದು ನನ್ನ ಬೋಳಂತೂರು ದಾರ ನನ್ನ ಆತ ಪಂಡ ಇತ್ತು ನಂಡ ಎಂಕ ಗೊತ್ತಿತ್ತು ನಾನು ಪಂಡೆ ಯಾನ್ ಪಂಡಿನೇ ಬಾರಿ ಮಲ್ಲ ಎಂಕ ಬಾರಿ ಖುಷಿ ಅಂಡ್ ಅಂಡ ನನ್ನೆಲ್ಲ ಉಪ್ಪು ಅಂಡ ಮಲ್ಲ ಎಂಕ ಗೊತ್ತಿತ್ತು ನಾನು ಪೂರ ಬಂಡೆ ನನಗೆ ಎಂಕ ಏರ್ಲ ಬೋಳಂತೂರು ತಗೊಳ್ಳಿ ಫೋನ್ ಮಲ್ಪರ ಯಾರು ನಾವು ಅವ್ವರಿ ಇನ್ನೊಂದು ಊರಿನಿಂದ 6 ಜಾಸ್ತಿ ಬಂಡೆ ಏನು ಬಕ್ಕಲ್ಲ ಜಾಸ್ತಿ ಬಂಡೆ ಬೊಕ್ಕಡೆ ಕ್ರಾಯ್ ಕೊಡ್ದು ಬಂಡಿ ನತ್ತು ಅದು ನಮಗೆ ಗೊತ್ತಿತ್ತು ನಾನು ಭವನ ಬನ್ನಿ ಗಂಗಾಧರ ಇನ್ನು ಸ್ವರ್ಗೋಡ್ಲ ನಲ್ತೊಂದು ಪೇರಾರು 20 ಸೈಡ್ ನನ್ನ ಬೋಳಂತೂರು ಏರು ಕಟ್ಟು ಏರಿಗೆ ತೂಕ ಕಟ್ಟಿ 2 ಪೋಯಿ ನಮ್ಮ ಕೂಡ ಅಡಿ